ನಮಸ್ತೆ ಮಾತೆರೆಗ್ಲ ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೆರೆಗ್ಲ ಸ್ವಾಗತ. ತುಲೆ ನೀ ಬುಡಾಂದೆ ಬರ್ಸ ಬರೋಂದುಂಡು ಪಂಡ ಬರ್ಸ ಬರೋಂದು ಇಪ್ಪುನಗ ಕೆಲವು ಅಲೆ ಪಾಂತೆ ಪೂರ ಲಕ್ಕೊಂದಿತ್ತುಂಡು ಗುಡ್ಡೆದಂಚಿ ಹಿಡ್ದು ಎದುರುಡು ಮಸ್ತ್ ಲಕ್ಕುದುಂಡು ಪಾಂತೆ ಅವು ತುಲೆ ನಿಕ್ಲೆಗ್ ಒಂಜಿ ಒಂಜಿ ತೋಜು ಅಂಚ ಅವು ರಾತ್ರೆಗ್ ನಮಕ್ ಟೀ ಬುದಡೆ ಬರೋಂದೇ ಇಪ್ಪುಂಡು ಮಸ್ತ್. ಅಂಚ ಕೆಲವು ಅಲ್ಪನೆ ಬರ್ಸದ ನೆಕ್ ಬೂರ್ದು ಐತ ರೆಕ್ಕೆ ಕಟ್ ಆಪುಂಡತೆ. ಅಂಚ ಅಂದು ಆಂಡ್ ಮಸ್ತ್ ಲಕ್ಕನಗ ಎಂಕ್ ವೀಡಿಯೋ ಮನ್ಪೆರೆ ಬಾರಿ ಶೋಕು ತೋಜೊಂದಿತ್ತುಂಡು ಬೊಕ ಒಂಜಿ ಒಂಜಿ ಬರೋಂದಿತ್ತುಂಡು ಅಂಚ ಬುಡಾಂದೆ ಬರ್ಸ ಬರೋಂದುಂಡು ತುಲೆ. ತುಲೆ ನಮ್ಮನೆ ಇಲ್ಲಡಾತಿನ ಪರ್ಂದದ ಕೈಲ್ ತುಲೆ ಪರ್ಂದದು ಒಂತೆ ಕಪ್ಪಾತುಂಡು ನಮಗ್ ಗೊತ್ತೇ ಇಜ್ಜಂಡ್ ಪರ್ಂದದು ಅಲ್ಪ ಮಂಗೆ ತಿನ್ಪುಂಡತೆ ಅಂಚ ನಮ್ಮ ಅಬ್ಸರ್ವ್ ಮಂತೀಜ ಇನಿ ತೂನಾಗ ಅಲ್ಪ ಪರ್ಂದದನಿಗೆ ನನ್ನ ಹಸ್ಬೆಂಡ್ ಅಂತದ ಮೂಲ ಕಟ್ಟಿಯರಿತ್ತೆ. ತುಲೆ ದಾದ ಗೊತ್ತುಂಡೆ ಕಂಚಲ ಎಂಕ್ ಇಷ್ಟ ಕಂಚಲ ಪಂಡ ಪುಳಿ ಮುಂಚಿ ಮನ್ಪೊಡು ಕರೆಂಟ್ ಇಜ್ಜಿ ಮಾತ್ರ ಉಂದು ಇತ್ತೆ ಇನ್ವರ್ಟರ್ ನಮಕ್. ತುಲೆ ಕಂಚಲ ಪುಳಿ ಮುಂಚಿ ಕೊದಿಯೊಂದುಂಡು ಪಂಡ ಒಂಚೂರು ಸಣ್ಣ ಕಡಿಮೆ ಆಂಡ್ ನಿಕ್ ಪಂಡ ಇನ್ವರ್ಟರ್ ಕಡೆಯಿನತೆ ಪಂಡ ನಮಕ್ ಲೋಡ್ ಮಸ್ತ್ ಕಡೆ ಆಪುಜ ಇಟ್ ತುಲೆ ಒಂಚೂರು ಸಣ್ಣ ಹೊಡಿತ್ತುಂಡು ಮಲ್ಲೆಜ್ಜಿ. ಎಂಕ್ ಮಾತ್ರ ಎನ್ನ ಫೇವರೇಟ್ ಕಜ್ಪುಂದು ನೆಕ್ ಒಂಜಿ ಮನೆ ಎಕ್ಸಿಬಿಷನ್ ಒಂಜಿ ಎಕ್ಸಿಬಿಷನ್ ದಲ್ಪ ಮುರಣೆ ಒಂಜಿ ಸ್ಪೂನ್ ಪತ್ತೊಂದು ಬೈದೈತೆ ಐಟ್ ಒಂಜಿ ಒಗ್ಗರಣೆ ಪಾಡ್ದೆ ನೆಕ್ ತುಲೆ ದೀತೆ ಮೂಲು ಬಲಕ್ ಒಂಜಿ ಡಬ್ಬಿ ದೀತೆ ಇಂಚ ಪಳ್ಕುಡತೆ ಐಕ್ ಬೊಕ 20 ರೂಪಾಯಿದ ಒಂಜಿ ಏತ್ ಸಮಯ ಬರ್ಪುಂಡು ತೂಕ ಸಾಸಿವೆ ಪಾಡಿಯೆ ಪಳ್ಕುಂಡ ಗ್ಯಾಸ್ ಗೆನ್ನೆ ಬೂರ್ನುಂಡತೆ ಬಾರಿ ಪೋಡಿಗೆ ಐಕ್ ತುಲೆ ಒರಟ್ಟೆ ಒಂಚೂರು ಕಪ್ಪಾಂಡ್ ಮಲ್ಲ ಇಜ್ಜಿ 20 ರೂಪಾಯಿದತ್ತೆ. ಉಂದು ಕೋಡೆದ ಪದ್ಪೆದ ಸೊಪ್ಪು ಉಂದುಲ ಕಂಚಲ ಪುಲಿ ಮುಂಚಿಲ. ತುಲೆ ನಮಕ್ ಇನಿ ಅಪ್ಪುಲು ಬೊಕ್ಕ ಪೆರಂಗಾಯಿ ಬತ್ತುಂಡು ಒಂಜಿ ಪೆರಂಗಾಯಿ ತಿಂದೇನ ಇಜ್ಜಿ ನೆನ್ನ ಹಸ್ಬೆಂಡ್ ಹೆಚ್ಚ ಮುಸಂಬಿಯೇ ಕನಪುನಿ ನನ ಮರಿಯಲ ಸ್ಟಾರ್ಟ್ ಆಂಡತೆ ನನ ಎಪ್ಪುಲ್ದ ಸರದಿ ಅಂಚ ಈಕ ಬಾಲೆಗ್ ಒಂಜಿ ಕಟ್ ಮಂತ್ ಕೊರೊಡು ಉಂದು. ತುಲೆ ಎನ್ನ ಹಸ್ಬೆಂಡ್ ಇನಿ ಕಾಂಡೆ ನಂದಾವರೆಗ್ ಪೋದಿತ್ತೆರ್ ಅಲ್ಪ ಅಪ್ಪದ ಪೂಜೆ ಮನ್ಪದಿತ್ತೆರ್. ತುಲೆ ಅಲ್ತ ಅಪ್ಪ ಮಸ್ತ್ ಟೇಸ್ಟ್ ಇಂಚ ಪೂಜೆ ಮಂತ್ಂಡ ರಡ್ಡ್ ಅಪ್ಪ ತಿಕ್ಕುಂಡು ನಮಕ್ ಅಂಚ ರಡ್ಡ್ ಪೂಜೆ ಮನ್ಪದಿತ್ತೆರ್. ತುಲೆ ಎನ್ನ ಮಗಳಿಗೆ ಎಪ್ಪುಲ್ ಕಟ್ ಮಂತ್ ಕೊರ್ತೀನಿ ಯಾನ್ ಐನ್ ಬುಡ್ದು ಇತ್ತೆ ಇಡೆ ಬತ್ತಲ್. ನೆಕ್ಸ್ಟ್ ಡೇ ವ್ಲಾಗ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ಡೇ ಒಂಜಿ ಪೀರೆದ ಪಲ್ಯ ಮನ್ಪುಗ ಅಂದ್ ಉಂತುಲೆಪ್ಪ ಬುಡ್ಲೆ. ಪೀರೆದ ಪಲ್ಯಗ್ ಈ ಮುಂಗೆ ಬರ್ಪೈನ ಪದೆಂಗಿ ಪಾಡ್ದ್ ಒಂಜಿ ಪಲ್ಯ ಮನ್ಪುಗ ಅಂದ್ ನೆನ್ ನೆತ್ತೊಟ್ಟಿಗೆ ಯಾನ್ ಶೇರ್ ಮನ್ಪುವೆ ಪಲ್ಯ ಮಾತೆರೆಗ್ಲ ಮನ್ಪೆರೆ ಗೊತ್ತುಂಡು ಆಂಡ ಯಾನ್ ಈ ಪದೆಂಗಿ ಪಾಡ್ದ್ ಎಂಚ ಮನ್ಪೆಂದು ತೂಲೆ. ತುಲೆ ನಮಕಿನಿ ಕಾಂಡೆ ಪಲಾವ್ ಮಂತಿತ್ತೆ ಅಂಚ ಅಂದು ಪಂಡ ಇನಿ ಸ್ಯಾಟರ್ಡೆ ಅತೆ ಇನಿ ಎನ್ನ ಮಗಕ್ ಹಾಫ್ ಡೇ ನೆಡ್ದಾರ ಪಲಾವ್ ಪೂರ ಪಂಡ ಬಾರಿ ಇಷ್ಟ ಅಂಚ ಒಂಚೂರು ಜಾಸ್ತಿ ಮಂತಿನಿ. ಪಲಾವು ಟೊಮೆಟೊ ಬಾತ್ ಅಂಚಿನ ಮಾತ ತಿಂಡಿ ಪಂಡ ಆಂಡ ಆಯಗ್ ಮಸ್ತ್ ಇಷ್ಟ ಅಂಚ ಐತೆ ಒಂಜಿ ಉಪ್ಪು ಕರಿ ಮನ್ಪೊಡು ರಪ್ಪ ರಪ್ಪ. ತುಲೆ ಕುಕ್ಕು ಕನೈದೆರ್ ಕೋಡೆ ಎನ್ನ ಹಸ್ಬೆಂಡ್ ಇಂಚಿನ ನೀಲಂ ಕುಕ್ಕ ಇಂಜಿನ ಪಂಡೇರಪ್ಪ ಬಾರಿ ಒಂಜಿ ಚೀಪೆಂಡು ಕುಕ್ಕು ಕೋಡೆ ನಮ್ಮ ತಿಂತ ರಾತ್ರಿಡ್ ಒಂಜಿ ಒಂಜಿ ಕುಕ್ಕು ತಿಂತ ಇತ್ತೆ ಒಂಜಿ ಕಟ್ ಮಂತ್ ತಿನ್ಕ ಅಂದ್. ಬಾರಿ ಚೀಪೆಂಡು ಕುಕ್ಕು ಕಚ್ಮನ್ ಪೋಡು ಉಂದೆಂದಿನಿ ತಿನ್ಕಂದೆ ಆಪುಂಡು ಕಚ್ಮನ್ ಪುನ ಬೊರ್ಚಿಂದು ಬೆಲ್ಲ ಪೂರ ಪಾಡ್ದ್ ಪುಳಿ ಮಿಂಚಿದ ಲೆಕ್ಕ ಮಂತನ ಎಡ್ಡೆ ಆಪುಂಡು ಉಂದು. ಇನಿ ಪಲ್ಯ ಉಂಡದ ಯಾವು ಉಂದು ಅವ್ವೆ ಅವು ಪೇಂಟೆಡ್ ಕಂತಿನ ಐನ್ ನೆಟ್ ದೀದ್ ಅಂಚ ಕಾಯಿನೆ ಕೊಯ್ದು ಅಕ್ಲು ಪರ್ಂದವನಿ ಟೇಸ್ಟ್ ಇಪ್ಪುಜಿ ಅಂಡ ಒಂದು ಟೇಸ್ಟ್ ಉಂಡು ಚಿಪ್ಪೆ ಚಿಪ್ಪೆ ಉಂಡು. ಅವು ಮುರಾಣಿ ಒಂಜಿ ದಿನ ಕನತಿತ್ತೇರೆ ನನ್ನ ಹಸ್ಬೆಂಡ್ ಅವು ಲಂಚೆನೆ ಮಸ್ತ್ ಪುಳಿ ಇತ್ತುಂಡು. ಯಾವ ಅಪ್ಪಗ ಅಮ್ಮನ ಅಲ್ಪ ಇತ್ತ ನಮ್ಮ ಅವು ಬೇತೆ ಕುಕ್ಕು ಅವೊಂಥರ ಕಾಯಿನೆ ಅವು ಪರ್ನವನೆ ಅಕ್ಲು ಅಂಚ ಒಂದು ಅಂಚ ದಾಲಜ್ಜಿ ಎಡ್ಡೆ ಉಂಡು. ಪೀರೆದ ಪಲ್ಯ ಗುಂಜಿ ಮಾತ ರೆಡಿ ಮಂತದಿ ಒಂದೆ ಪೀರೆ ಮೂರ್ದು ದೆಕ್ಕದಿ ಒಂದೇ ಮೂಲು ಬೊಕ್ಕ ಮುಲ್ಪ ಪದೆಂಗಿ ಉಂಡು. ಬೊಕ್ಕಂದೆ ನೀರುಳ್ಳಿ ಒಂಜಿ ಕಾಯಿ ಮುಂಚಿ ಒಂಜಿ ಮೂಜಿ ಕೊತ್ತಂಬರಿ ಸೊಪ್ಪು ಟೊಮೆಟೊ ಒಂಜಿ ರಡ್ಡ್ ಬೊಕ್ಕ ಒಂಚೂರು ಕಾಯಿ ಒಂದು ತರೈ ಬೊಕ್ಕ ಒಗ್ಗರಣೆಗೊಂದು ಬೆಳ್ಳುಳ್ಳಿ ಸಾಸಿವೆ ಒಂಜಿ ಒಣಮೆಣಸಿನಕಾಯಿ ಬೊಕ್ಕ ಒಂಚೂರು ಉದ್ದಿನ ಬೇಳೆ ಈತೆನಿತ್ತೆ ಒಗ್ಗರಣೆಗೆ ಪಾಡೋಡು ಎಂಚ ಮನ್ಪುನ್ ತೂಕ. ತುಲೆ ಎಣ್ಣೆ ಕಾಯಿಂಡ್ ನೆಕ್ಕಿತೆ ಸಾಸಿವೆ ಪಾಡ್ಗ ಸಾಸಿವೆ ಪಟ ಪಟ ಪನ್ನಾಗ ಉದ್ದಿನ ಬೇಳೆ ಪಾಡ್ಗ ಉದ್ದಿನ ಬೇಳೆ ಪಾಡ್ಗ ಉದ್ದಿನ ಬೇಳೆ ಒಂಚೂರು ಆನಾಗ ಬೆಳ್ಳುಳ್ಳಿ ಪಾಡ್ಗ ಐದು ಬೊಕ್ಕ ಒಣಮೆಣಸಿನಕಾಯಿ ಪಾಡ್ಗ ಒಂಚೂರು ಫ್ರೈ ಆವಡು. ಒಂದು ಫ್ರೈ ಆಯ್ಲೆ ಕಾನೆ ನೆಕ್ ನೀರುಳ್ಳಿ ಟೊಮೆಟೊ ಪೂರ ಪಾಡ್ಗ ನೀರುಳ್ಳಿ ಚೂರು ಫ್ರೈ ಆವಡು. ಟೊಮೆಟೊ ಪಾಡ್ಗ ನಾನು ಟೊಮೆಟೊಲ ಕಾಯಿ ಮೆಣಸಿನ ಪಾಡಿಯೆ ಒಂಚೂರು ಕಡೆಗೆ ಬೇಯ್ಯಾರೆ. ಗಂಜಿಗೆ ಮಾತ ಬಾರಿ ಶೋಕ ಆಪುಂಡು. ನಾನು ಸುಮಾರು ಸರ್ತಿ ಮಂತೆ ಇಂಚ ನೆಕ್ಸ್ಟ್ ನಮ್ಮ ಮುಂಗೆ ಬರ್ಪೈನ ಪದೆಂಗಿ ಪಾಡ್ಗ ಒಂಚೂರು ಅಡಿಗೆ ಫ್ರೈ ಆಯ್ಲೆ ಕಾನೆ ಪೀರೆ ಪಾಡ್ಗ ನನ್ನ ತುಲೆ ಪೀರೆ ಪೂರ ಪಾಡ್ದೆ ನೆಕ್ ನೀರು ಮೈಪೋಡುಂದೆ ಇಜ್ಜಿ ಪೀರೆಡೆ ನೀರು ಬುರ್ಪುಂಡು ನಿಕ್ಲೆ ಓಲ ನೀರು ನೀರು ಬೋ ಇಂಚ ಕೆಲವೆರೆಗ್ ಐತ ನೀರು ಪೂರ ಇಷ್ಟ ಆಪುಂಡು ಅಂಚಿನಕ್ಲು ಒಂಜಿ ಅರ್ಧ ಲೋಟೆ ನೀರು ಮೈಪುಲೆ ಯಾನಿತ್ತೆ ನೀರು ಮೈಪುಜಿ ನೆನ್ನ ಅಂಚನೆ ಬಾಯಿ ಮುಚ್ಚಿ ದೀಪೆ ಬೇಯ್ನಾಗ ನೀರು ಬುಡ್ಪುಂಡು ಆಯ್ತಾ ಬೇಯ್ತನ ಅಂತೂಕ ತುಲೆ ನೀರು ಬುಡ್ತುಂಡು ಶೋಕುಡೆ ನೀರು ತುಲೆ ಉಂದು ಬೇಯ್ನಾಗ ನೆಕ್ಕ್ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಉಪ್ಪು ಪಾಡ್ದ ತೂಲೆ ಈತ್ಯಾವು ಬೊಕ್ಕ ಬೋರ್ಡ್ನ ತೂದು ಪಾಡ್ದ ಅಂಚೆನೆ ಒಂಜಿ ಈತ್ ಮಲ್ಲ ತುಂಡು ಬೆಲ್ಲ ಪಾಡ್ಲೆ ರುಚಿಕ್ ತಕ್ಕ ಪಾಡ್ನೆ ಅಂಚೆನೆ ಇತ್ತೆ ತಾರೈಲ ಪಾಡ್ಗ ತುಲೆಂದು ಯಾವ ಬೇಯ್ತಿನ ಸೋಪ್ ಬೇಯ್ದನ್ ಪೀರೆಲ ನನ ಲಾಸ್ಟ್ ಅದೊಂಜಿ ನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಫೈನಲ್ ಅದು ಆ್ಯಂಡ್ ಯಾವ್ ನನ್ನ ಗ್ಯಾಸ್ ಆಫ್ ಮನ್ಪುಗ. ತರೆಕ್ ಒಂಚೂರು ಸರಿ ಎಣ್ಣೆ ಪಾಡ್ಗ ಅಂದ್ ಪಂಡ ಕರ್ಲಿ ಕರ್ಲಿ ಹೇರ್ ಅತ್ತೆ ಎನ್ನ ಅಂಚನೆ ಕೇತಿ ಎಣ್ಣೆ ಪಾಡ್ಂಡಲ ಒಯ್ತುಂಡು ಅಂಚ ಬೊಕ ಇತ್ತೆ ಎಣ್ಣೆ ಪಾಡ್ದ್ ಬಯ್ಯಡ್ ಸರಿ ಮೀಂಡ ಸರಿ ಆಪುಂಡು ಅವ್ ಮುರಣಿ ಶೀತ ತರೆ ಬೇನೆ ಪೂರ ಇತ್ತನತೆ ಅಂಚ ಅವು ಮಂಡೆ ದುನ್ನ ದುನ್ನ ಒಂದಿತ್ತುಂಡು ಎಂಕ್ ಮುರಣಿ ಅಂಚ ಉಂದು ಪಂಡ ಒರ ದೊಂಬು ಒರ ಬರ್ಸ ಮಂತೊಂದು ಇತ್ತನತೆ ಮುರಣಿ ಅಂಚವು ತರೆ ಪೂರ ಬಾರ ಆಪುನಿ ಐಕ್ ಕಷಾಯ ಪೂರ ಪರ್ದ್ ಒಂಚೂರು ಕಮ್ಮಿ ಆಂಡ್ ಬೊಕ್ಕ ಜೋರಾಂಡ ಬೊಕ್ಕ ಪಿರ ಅಂದ್ ಪಂಡುದು ಮರ್ದ್ ಕನತ ನಮ ಮರ್ದುಲ ಪರಿಯೇನ್ ಅಂಚ ಕಷಾಯಡ್ ಸಾಧಾರಣ ಕಮ್ಮಿ ಆತುಂಡು ಎಂಕ್ ಯಾನ್ ಅಂಚೆನೆ ಐನೆ ಕಷಾಯ ದೀದ್ ಪರ್ಪುನಿ ಹೆಚ್ಚ ಜೋಕ್ಲೆಗ್ಲ ಕೊರ್ಪೇನ್ ತಿಂಗೊಳ್ಡು ಒರ ಆಂಡಲ ಯಾನ್ ಅಂಚ ಕಷಾಯ ದೀದ್ ಪರ್ಪೆ ಅವು ಪಂಡ ಈ ಕಫ ಪೂರ ಒಂತೆ ನೀರ್ ಆಪುಂಡು ನಮಕ್ ತಿಗಲೆಡ್ ಕಫ ಮಾತ ಕಟ್ಟುಂಡ ಒಂತೆ ಎಡ್ಡೆ ಆಪುಂಡು ಉಂದು ಅಂಚ ತೂಲೆ ಶೋಕಾಂಡ್ ಒಂತೆ ತಂಪು ತಂಪಾಪುಂಡು ಮಂಡೆ ಪೂರ ಎಣ್ಣೆ ಪಾಡ್ಂಡ ತೂಲೆ ಇತ್ತುಂಡು ನಾನೊಂಜಿ ಬರ್ಚೊಡು ಚಿಕ್ಕಲುಂಡು ಕಂಡ ಬಟ್ಟೆ ನೆಟ್ಟ್ ತೂಲೆ ಉಂದೊಂಜಿ ಉಮಿಲ್ಗ್ ಎನ್ನ ಹಸ್ಬೆಂಡ್ ಆನ್ಲೈನ್ ಆರ್ಡರ್ ಮಂತುದಿನಿಗೆ ತೂಲೆ ನೆಕ್ಕ್ ತಿಕ್ಕವುನಂಚಿನ ಅಂದುಲ ಉಂಡು ನೆನ್ನ ಕರೆಂಟ್ ಗಿಂಚ ತಿಕ್ಕಂಡ ಉಂಡತೆ ತೂಲೆ ಇಂಚ ಸ್ವಿಚ್ ಪಾಡ್ದ್ ಬುಡೊಡು ಇಂಚ ನೀಲಿದ ಲೈಟ್ ಪೊತ್ತುಂಡು ರಾತ್ರೆಡ್ ತೂಲೆ ತೂವೊಲಿ ನೆಕ್ಕ್ ಉಮಿಲ್ ಪೂರ ಒಂದೇ ಇಪ್ಪುಂಡು ಟಿಕ್ ಟಿಕ್ ಇಂದ್ ನೀರು ಉಮಿಲ್ಲ ಬೂರುಂಡ ತೋಜೊಡು ರಾತ್ರೆ ಎಡ್ಡೆ ಆಪುಂಡು ಉಂದು ಉಮಿಲ್ ಬರ್ಪುಜಿ ಆತ್ ತೂಲೆ ಬಾರಿ ಎಡ್ಡೆ ಉಂಡು ತೂಲೆ ಮಸ್ತ್ ಉಮಿಲ್ ಬೂರ್ದುಂಡು ತೂಲೆ ಏತ್ ಬೂರ್ದುಂಡು ಕೋಡೆ ದಿನತ ದಿನ ದಿನತ ದಿನ ದೆಪ್ಪುವೆರ್ ಎನ್ನ ಹಸ್ಬೆಂಡ್ ಉಂದೊಂಜಿ ಕನತುದು ಸುಮಾರು ಸಮಯ ಆಂಡ್ ಒಂಜಿ ತಿಂಗೊಲು ಮುಟ್ಟ ಆಂಡ್ ತೂಲೆ ಉಮಿಲ್ಗ್ ಎಡ್ಡೆ ಉಂದು ಆ ಒಂಜಿ ಲಿಕ್ವಿಡ್ ಪೂರ ದೀಪುನೆಕ್ ನಮ ಇತ್ತೆ ಲಿಕ್ವಿಡ್ ಪೂರ ದೀಪತೆ ಅವು ಮಾತ ನಮಕ್ ಆತ್ ಎಡ್ಡೆ ಅತ್ತ್ ಬೊಕ್ಕ ಅಂದು ಎಂಚ ಗೊತ್ತುಂಡೆ ಉಂದೊಂಜಿ ಐಟ್ ಬೂರ್ಂಡು ಉಂದು ಒಂಜಿ ಬೊಕ್ಕ ಬ್ಯಾಟ್ ಲಂಚೆನೆ ಕನತುಂಡೆ ಎಂಕ್ಲೆ ಸುಮಾರ್ ಬ್ಯಾಟ್ ಕನತೆರ್ ಅವುಲು ಅಂಚೆನೆ ಏತ್ ಸರ್ತಿ ಆಳಾಂಡ್ ಪಂಡ್ರೆ ಬಲ್ಲಿ ಒಂಜಿ ರಡ್ಡ್ ಮೂಜಿ ಸರ್ತಿ ಪಟ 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 ಪುಡವುಂಡು ಐಟ್ ಬೊಕ್ಕ ಪುಡವುನೆ ಇಜ್ಜಿ ಬ್ಯಾಟ್ ಡ್ಲ ಉಂದೇಟ್ ಆಂಡ ಅಂಚಾತ್ ಉಂದು ಸುಧಾರ್ನ ಒಂಜಿ ತಿಂಗೊಲು ಕರಿಂಡ ಅಂದು ಕನತುದುಲ ಅಂಚ ಯಾನೊಂಜಿ ನಿಕ್ಲೆಗ್ಲ ಯೂಸ್ ಆವತ ಅಂದ್ ತೋಜ್ಪಾಯಿನಿ ತೂಲೆ ಕತ್ತಲೆನೆ ಆತುಂಡು ಮೋಡ ಪಾರ್ದಿನ ತೋಜುಡೆ ಒಂಜಿ ಮಾತ್ರ ಮಲ್ಲು ಬರ್ಸ ಬರ್ಪುಂಡು ಇನಿ ಜೋಕ್ಲೆಗ್ ಸ್ಯಾಟರ್ಡೆ ಅತೆ ಹಾಫ್ ಡೇ ಲ ಇತ್ತೆ ಬನ್ನಗ ಬರ್ಸಲ ಬರ್ಪುಂಡು ಕತ್ತಲೆ ಕತ್ತಲೆ ಆತುಂಡು ಮಾತ ಆಯ್ನಿ ಒಂಜಿ ಗಂಟೆ ಆವೊಂದು ಬತ್ತಿನ ಆತ್ರ ತೂಲೆ ಮೋಡ ಆತುಂಡು ತೂಲೆ ನಮಕ್ ಕಾಯಿ ಹೋಳಿಗೆ ಬೈದುಂಡು ಪಂಡ ಎನ್ನ ಹಸ್ಬೆಂಡ್ ನ ಫ್ರೆಂಡ್ ಈತ್ ಹೋಳಿಗೆ ಕೊರ್ನಿಗೆ ಪಾಪ ತೂಲೆ ನೆಕ್ಕ್ ಒಂಜಿ ತುಪ್ಪ ಪಾಡ್ದ್ ತಿಂದುಂಡ ಬಾರಿ ಶೋಕ್ ಆಪುಂಡು ತೂಲೆ ಅರಿ ಕಡೆ ದೀಯೆ ಕಾಂಡೆದಲ ದೋಸೆ ಅತ್ತಂಡ ಇಡ್ಲಿ ಮನ್ಪುಗ ಅಂದ್ ಅಂಚ ಎನಿತ ವಿಡಿಯೋ ಇಷ್ಟ ಒಂದೇನು ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್.